ಮಾತೆರೆಗ್ಲ ಸೊಲ್ಮೆಲು ಯಾನು ನಿಕ್ಲೆನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬಲ್ಪು. ಇನಿ ಯಾನು ವ್ಲಾಗ್ ಮಲ್ತೊಂದಿಜ್ಜಿ ಆಂಡ ಮಿನಿ ವ್ಲಾಗ್ ಮಲ್ತೊಂದುಲೆ ಮಾತೆರೆಗ್ಲ ಎನ್ನ ಮಿನಿ ವ್ಲಾಗ್ ವೆಲ್ಕಮ್. ಏನಪ್ಪ ನಡ ಎಂಕಿನಿ ಒಂಜಿ ಮಸ್ತ್ ಖುಷಿತ ದಿನ ನಿಗುಲು ಎನ್ನ ಯೂಟ್ಯೂಬ್ ಚಾನಲ್ ತೂದುಪ್ಪರು. ಎನ್ನ ಯೂಟ್ಯೂಬ್ ಚಾನಲ್ ಒಂಜಿ ನಾನು ವಿಡಿಯೋ ಮಲ್ತ ಪಾಡಿತ್ತು ಒಂಜಿ ರೆಸಾರ್ಟ್ದ ಮಜೂರು ಉಡುಪು ನಂಚಿತ್ತಿನ ಗ್ರೀನ್ ವುಡ್ ರೆಸಾರ್ಟ್ ಪನ್ಪಿನ ಒಂಜಿ ರೆಸಾರ್ಟ್ದ ವಿಡಿಯೋದ ಒಂಜಿ ಕ್ಲಿಪ್ಪಿಂಗ್ಸ್ ಪೂರ ತೂದುಪ್ಪರ್ ನಿಗುಲು ಯಾನ್ ಅವೇನು ಬೋರ್ಡ್ ಡಿಸ್ಕ್ರಿಪ್ಷನ್ ಇಡ್ಲ ಪಾಡುವೆ ಚೆಕ್ ಮಲ್ಪಲೆ. ಆ ರೆಸಾರ್ಟ್ ಇನ್ ಎಂಕ್ MC ಮಲ್ಪಿನ ಒಂಜಿ ಚಾನ್ಸ್ ಸಿಕ್ಕದಂಡು ಒಂದು ಮದ್ಮೆದ ವಾರ್ಷಿಕೋತ್ಸವದ ಸಂದರ್ಭ ಎಂಕಾಗಲು ಲೆತ್ತದೀನಿ ಬೊಕೊಂಜಿ ಖುಷಿದಾದ ಪಂಡ ಅವೇ ಫ್ಯಾಮಿಲಿ ದಕ್ಕಲು ಆ ಮದ್ಮೆದ ರಿಸೆಪ್ಷನ್ಗಳೇ ನಾನು ನಿರೂಪಣೆಗೆ ಲೆತ್ತಿತ್ತೇರು ಇತ್ತೆ ಒಂಜಿ ವರ್ಷ ಆದ್ ಆಗನ ಮದ್ಮೆದ ವಾರ್ಷಿಕೋತ್ಸವ ವೆಡ್ಡಿಂಗ್ ಆನಿವರ್ಸರಿ ಸೆಲೆಬ್ರೇಟ್ ಮಲ್ತೊಂದುಲ್ಲೇರು. ಶಿಯಾಲ್ ಅಂಚೆನೆ ಸುಮೇರ್ ಮೊಕುಲು ಏರ್ ಪಂಡ ದೀಪಕಣ್ಣ ಉಲ್ಲೇರು ದೀಪಕಣ್ಣನ ಫ್ಯಾಮಿಲಿ ಅಂಚ ಯಾನಿನ ಅಡೆಗೆ ಬೈದೆ ಇತ್ತೆ ಪೋಯಿನಮ್ಮ ರೆಸಾರ್ಟ್ ಎಂಚೋಂಡು ಯಾ ಲಾಸ್ಟ್ ಟೈಮ್ ಪಂದಿತ್ತೆ ಗ್ರೀನರಿದ ನಡೂಟುಂಡು ಪ್ರಕೃತಿದ ನಡೂಟಿ ಒಂಜಿ ರೆಸಾರ್ಟ್ ಉಂಡು ಪಂಡದು ಇತ್ತೆಲ್ಲ ಅವಳ ರಾತ್ರದ ಟೈಮಿಗೆ ಎಂಕಲ್ ಬೈದ ಒಂದು ನೈಟ್ ಫಂಕ್ಷನ್ ದಿತ್ತಿನಗಲು ಭಾರಿ ಖುಷಿ ಅವನುಂಡು ಎಂಕ್ ಪ್ರೋಗ್ರಾಮ್ ಪೂರ ಆತುಂಡು ಪ್ರೋಗ್ರಾಮ್ ಆಯ್ ಬಕ್ಕೊಂತ ಟೈಮ್ ಇತ್ತುಂಡು ಅಂಚ ಯಾನಿತ್ತೆ ಒಂದೊಂದು ವಿಡಿಯೋ ಮಲ್ತೊಂದುಲ್ಲೆ. ಇತ್ತೆ ಪೂರ ಪ್ರೋಗ್ರಾಮ್ ಆದ್ ಪೂರಾಗೆಲ್ಲ ಒನಸ್ ಮಂತೊಂದುಲ್ಲೇರು. ಪ್ರೋಗ್ರಾಮ್ ಎಂಚ ಎತ್ತನ ಪಂಡ ಸ್ಟಾರ್ಟಿಂಗ್ ಒಂಜಿ ಫ್ಯಾಮಿಲಿ ನಾನು ಸ್ಟೇಜಿಗೆ ವೆಲ್ಕಮ್ ಮಲ್ತೆ ಆಯ್ಡ್ ಬಕ್ಕ ನಾನು ಕೇಕ್ ಕಟ್ಟಿಂಗ್ ಸೆರೆಮನಿ ನಡತದಡು ಆಯ್ಡ್ ಬಕ್ಕ ಒಂಜಿ ಆತ್ ಗೇಮ್ಸ್ ಗೊಬ್ಬ ಪಾಯ ಒಂಜಿ ಆತ್ ಆಡಿಯನ್ಸ್ಗೆ ಕ್ವಶನ್ಸ್ ಫನಿ ಕ್ವಶನ್ಸ್ ಪೂರ ಕೇನಿಯ ಇತ್ತು ಅವು ಪೂರ ಆದದು ವಿಶಿಂಗ್ ಪೂರ ಆದದು ಒಣಸ್ ಮಲ್ತೊಂದುಲ್ಲೇರು. ಆಲ್ಮೋಸ್ಟ್ ಜನ ಪೂರ ಪೋತೇರು ಒಣಸ್ ಆದಿತ್ತು ಫ್ಯಾಮಿಲಿ ದಗುಲಿ ಒಣಸ್ ಮಲ್ತೊಂದುಲ್ಲೇರು ತುಲಿ. ಇತ್ತೆ ಎನ್ನ ಒಂಜಿ ಮಿನಿ ವ್ಲಾಗ್ ಆಂಡ್ ಯಾನ್ ಪಂಡ ವ್ಲಾಗ್ ಮಲ್ತದಜ್ಜಿ ಪ್ರೋಗ್ರಾಮ್ ಕಂಡಕ್ಟ್ ಮಲ್ಪನಕ್ಕೆ ಯಾನ್ ಬಿಸಿ ಇತ್ತೆ ಎನ್ನ ಮಿನಿ ವ್ಲಾಗ್ ನಿಗಲಿಗೆ ಇಷ್ಟ ಆಂಡ ಮಲ್ಲೆ ಸಜೆಷನ್ ಕೊರ್ಲೆ ಯಾನ್ ಮಿನಿ ವ್ಲಾಗ್ ನನ್ನಲ್ಲ ಮಲ್ಪೊಲಿಟ್ಟು ನಿಗಲಿ ಒಂಜಿ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಪಾಡ್ಲೆ ಬಕ್ಕ ಎನ್ನ ನಿರೂಪಣೆ ನಿಗಲಿಗೆ ಬೋರ್ಡ್ ಇತ್ತಂಡ ಎನ್ನ ಇನ್ಸ್ಟಾಗ್ರಾಮನ್ನು ಫಾಲೋ ಮಲ್ಪೊಲಿ ಫೇಸ್ಬುಕ್ ಕೂಡ ನಿಗಲಿ DM ಮಲ್ಪೊಲಿ ಅಂಚೆ ನಾನು ಒಂಜಿ ಕಾಂಟ್ಯಾಕ್ಟ್ ನಂಬರ್ ಪಾಡು ಆ ಕಾಂಟ್ಯಾಕ್ಟ್ ನಂಬರ್ಲ ನಿಗಲಿ ಕಾಂಟ್ಯಾಕ್ಟ್ ಮಲ್ಪಲಿನ ಪನ್ನೋದು ಇನ್ನಿತ ಈ ಒಂಜಿ ಮಿನಿ ವ್ಲಾಗ್ ನಾನು ಎಡೆಗೆ ಏನು ಮಲ್ತದಲೆ. ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ. ಬಾಯ್ ಬಾಯ್.